ಇತ್ತನತ್ತ ಲೂಟಿ ಇತ್ತಲ್ಲ ಇಕ್ಕ ಕಾತುಲ್ಲಿ ಅನುಭವಿಸೋದು ಇದೆಯತ್ತ. ಏನು ಉಲ್ಪು 7 ಗಂಟೆಗೆ ಪೋಂಡ 7 ಗಂಟೆಗೆ ಅಂಡ ಮಧ್ಯಾಹ್ನ ವರ ಬರ್ಪುನೆ, ಜೋಕ್ಲಿ ಗಂಜಿ ಮೇಲ್ ಕೊರ್ಪುನೆ. ಕೊರೊಂದು ಬೊಲ್ಪು ಇರ್ಲು ಬತ್ತದು ಬಾರ್ದಿ ಕೆರಡು ಬೈಪಾದ್ ಪದದು ಐನ್ ಉಂಗಾದ್ ಇರ್ಲು ಇರ್ಲುಡೇ ಬಾರ್ ಎಡ್ತುದು ಐನ್ ಬೊಲ್ಪಣ ಗಂಜಿ ಮಂತಿದ್ದು ಜೋಕ್ಲಿ ಗಂಜಿ ಅವ್ರು ಮಂತಿದ್ದು ಕೊರ್ದು ಉಂಡುದು ಅಂಚೆ ಕೂಡಿ ಆತ್ ಇರ್ಲು ಒಂಜಿ ಇರ್ಲು ನಿದ್ರೆ ತುಂಡು. ನಾವು ಅಪ್ಪ ಗಂಟೆ ಅಜ್ಜಿ ಹೋಗ್ಲಂತಿ ಬೊಲ್ಪಾಯಿನ ಲೆಕ್ಕ ಕತ್ತಲಾಯಿನ ಲೆಕ್ಕ. ಎಂಕ್ಲೆ ಗಂಟೆ ಉಂಡಾಗ್ಲೆ ಅವು ಒಂಜಿಲ ಗಂಟೆ ಆರು ಉಪ್ಪುನ ಇದ್ದಿತ್ತು. ಅವು ಹಾಳಾದ ಬೋಡು ದಾಲ ದೆಪ್ಪೆರ ಪೈಸೆ ಇದ್ದಿ. ಅದು ಈ ಪೈಸೆಡ್ ಏನು ಜೋಕುಲ್ನ ಕಲ್ಪಾಯಿನಿ. ಈ ಗೌರ್ಮೆಂಟ್ ತಹಸೀಲ್ದಾರ್ ಬತ್ತ 6 ದಿನ ತೂದು ಇಲ್ಲುಂಡೊಂದು ಕೇಂಡೇರು. ಇಲ್ಲುಂಡೊಂದು ಇಲ್ಲು ಎಲ್ಲೆ ಉಂಡು ಇಲ್ಲು ಉಂಡೆ. ಅಪ್ಪ ಇಲ್ಲದಿತ್ತು ಜೀವನ ಅಂಚನೆ ಕರಿಯೊಂದು ಬೋಲ ಜೋಕುಲ್ನ ಶಾಲೆಗ್ ಬೋಡ ನಿನ್ನಲೆ ಕಾಯರ ಬಳ್ಳಿ ಉಂಡು. ಕೊಡೋದು. ನೀರು ತೋಡು ಹೋದು ನೀರು ತೋಡಿತ್ತ ತೋಡುದ ನೀರು ಹೊಡತ್ತ. ಆನಗ ಅಜ್ಜಿ ಕಂಜಿನ ದೆಕ್ಕೊಡು ಜೋಕುಲು ಒಂದು ಹಠ ಬತ್ತೀರು, ನಂಗೆ ಕೊಂಜಿ ಕೊಡು, ನಂಗೆ ಕೊಂಜಿ ಕೊಡು, ಪೆತ್ತ ಒಂಜಿ ಕಂಜಿ ನಂಗೆ ಕೊಡು. ಜೋಕುಲು ಉಂಡು ಒಂಜಿ ಕಂಜಿ ಅತ್ತೆ ಕಂಜಿ ದೆತ್ತದ ಆನಗ ಕಿದ್ದೆಗೆ ಹೊಡತ್ತ ಕಟ್ಟಿಯರೆ ಬರ್ಸ ಕಟ್ಟಿಯರೆ ಆಪುಜಿ ಐನು ಅಂತಿದೆ. ಅಂಚ ಅಂಚ ತೋಡುದೇ ನೀರು ಹೊಡತ್ತ ಅಂಚ ಆತನಗ ಒಂಜಿ ನಾನು ಅಂಚ ದಾಟ ಮಾಡ್ಮೆ ಕಟ್ಟು ನಿಂಚಾಯ್ತು. ಈ ಗೀತೆ ಕಟ್ಟಿಯರೆ ಪೈಸೆ ಹೊಡ್ಚ ಆಗ ನಂಗೆ ಒಂಜಿ ಪ್ರಾಣೆಯರು ಒಂಜಿ ಭಟ್ರು ನಾರು ದುಂಬುರ ತೂದು ಜಿಂಕಲ ಹೋಗುದು ಆರು ಇಂಚಿ ಇಂಚಿ ಒಂಜಿ ಪುಟ್ಟಿ ಪಾಡ್ವೆ ಇಂದ ನಿಕ್ ನೀರು ಇದ್ಯತ್ತ ಉಳ್ಪಡ್ದು ಕೊಟ್ಟುನೆ ತೋಟು ಕೊಟ್ಟುನೆ ಪರಿಯರೆ ಪರಿಯರಲ್ಲ. ಅಪಗ ಇಂಚ ಒಂಜಿ ಪುಟ್ಟಿ ಏರಾಂಡ ನಿಕ್ ಚಿಕ್ಕುವೆರು ಈಕಂಡ ಅಕ್ಲೆನ್ ಲೆತ್ತುದು. ಈ ಪೆನ್ಷನ್ ಬತ್ತೊಂದುಂಡು 28 ರೂಪಾಯಿ ರೂಪಾಯಿ. ಈ ಪೆನ್ಷನ್ ಬತ್ತು ಬೇರೆ ಶುರು ನಿಂಗೆ ಜೋಕುಲು 12 ವರ್ಷ ಮಲ್ಲ 15 ಅಟ್ಲ ಈ ಪೈಸೆ ಬಂದು ಸಾಕ್ಷಿ ಬಂದೇರು ನೀಕು ಬರುವ ಆಯ್ತು. ಈ ಜೋಕುಲೆನ್ ಕಲ್ಪೋಡು ಬಂಗ ಐತೆ ಇತ್ತೆ ಬತ್ತಲೆ ಬಂಗ ಬತ್ತಾಂಡ್ಲ ಜೋಕುಲೆಗ್ ಇದ್ಯಡ್ದು ಅಂಚ ಆಹಾರ ಅಂಚ ಪನ್ನೆಡು ಇಂಚ ಮಾತ ಪೂರ ಇದು ಇಂದು ಮಾತ ಸಂದು ಆಂಡ್ ಕಂಜಿನ ಮಾತ ಐನ್ ಕಟ್ಟಿಯರ ಒಂಜಿ ಗುವೆಲ್ ದೆಪ್ಪಂಡ ಆರು ಬಜ್ಜಿ ಬಜ್ಜಿ ದಾಲ ಬತ್ತೆರಡು ಪಂಡ್ ತೋಣಗ ಏರಪ್ಪ ನಾನು ಕಂಜಿ ಕಟ್ಟೆ ಏರ್ ಕಟ್ಟುನೆ ಇಂದು ಪಣ್ಣಾಗ ಒಂಜಿ ಹರಿಜನ ಬತ್ತೆರಡು ಬತ್ತು ಏನು ಕಟ್ಟುದು ಕೊಡು. ಅಪಗ ದಾಯ್ತಾರಂಡ ಗಾಳಿದ ಮರ ಇರ್ತದೆ. ನಾನು ಒಂತೆ ಗಾಳಿದ ಮರ ಕೋರ್ದನ ಪೈಸೆ ಒಂಜಿ ಊರಿ ಪಣಿ ಒಂಜಿ ಆ ಮರ ದೆತ್ತನಾದ್ 1000 ರೂಪಾಯಿ. ಆ 1000 ರೂಪಾಯಿ ಕಿದ್ದೆ ಗುವೆಲ್ ದೆತ್ತನೆ ನಾನು ಮತ್ತು ಗುವೆಲ್ ವಾರ ಪಾಡ ಇಂಚಿನ ತಾನಿ ಅಂಗಾರೆ ವಾರದಲ್ಲಿ ಈ ಒಂಜಿ ಕುಟುಂಬ ಪಡೆದಿತ್ತು. ಈತು ನೀರಲ್ಲಿ ಈಡೇ ಇತ್ತನಂದು ಆಡೆ ಜುಂಬಾಗ ಆಡೆತ್ತನಾಗ ದುಮ್ಮ ಎಲ್ಲೆ ಬತ್ತು ದಿಕ್ಕೊಂಡೆ ಇನಿ ದಿತ್ತು ಇನಿ ಬತ್ತು ಒಂಜಿ ಕುಟುಂಬ ದಿಪ್ಪುಡಿ ಪಡೆದಿತ್ತು. ನೀರು ಬಂದರೆ ಮಲ್ಲ ಆಗ್ಬೋದು. ಕುಂಕುಮಾರ್ಚನೆ ಮಾಡ್ತದೆ ಬತ್ತದು. ಈ ನೀರು ಬರಡಿ ದುಂಬು ಬರಡಿ ಅಕ್ಲು ಬರಡು ಚಿಕ್ಕ 7 ಗೋಲ್ಡು ಚಿಕ್ಕು 9 ಗೋಲ್ಡು ಚಿಕ್ಕ ನಡೆ ಮಾಡ್ತು ತಿಪ್ಪಲಾಗ ಇಪ್ಪಲಕ್ಕೆ ಪಲ್ಲಿ ಮತ್ತು ಉಂಟು ಅಂಚನೆ ಯಾರು ಮಾಡ್ಲಿಕ್ಕೆ ಅಂತ ಅಂಚೆ ಪಪ್ಪನ ನೀರು ತೊಂದರೆ ಇಟ್ಟು ಕಿದ್ದೆಲ್ಲ ಕಟ್ಟಿ ಅವು ಇವು ಗುವೆಲ್ಲ ಇತ್ತು. ಅಂಚೆ ಅಂಚನೆ ಇಂಕ ಜೋಕುಲು ತನ ಶಾಲೆ ಹೋದಂಡು ಕಲ್ತೋಗುಲು ಸೌಕಿದ್ಯಂಡೆ ಇಟ್ಟು ತೋಂಜಿ ಮಾತ ಸೌಕಿದ್ಯ ಅವು ಲೈನ್ ಅಂತೊಂದು ಇರ್ಲಿಡ್ಯ ಬೂತೊಂದಲ ಇರ್ಲಿಡ್ಯ ನಿದ್ರೆ ಅಂದೆಲ್ಲ ಅಂಚಿನ ಮಾತೊಂದು ಇತ್ತನೆ ಜೀವನದ ಅಂಚನೆ ಉಂಡು. ಈಗ ನನ್ನ ಇಲ್ಲಿ ನನ್ನ ಕಟ್ಟಡ ಏನಂದೆ ಮರ ಒಪ್ಪುನೆಂದು ಇಲ್ಲಿ ಕಟ್ಟಂದು ಇಲ್ಲಿ ಇಂಚ ಇಲ್ಲಿ ಕಟ್ಟಣ ಚೈಲ್ಡ್ ಇಲ್ಲಿ ಕಟ್ಟಿದರೆ ಮಾತೆಲ್ಲ ಕೊರಿಯರು ಒಂಜಿ ಹೂ ಬೋಡು ಈ ಎನ್ನಡಲ್ಲ ಒಂಜಿ ಕಟ್ಟೋಡಪ್ಪ ನಿನ್ನ ಎಂಕ್ಲು ಕೊರ್ಪುನ ಎಂಕ್ಲೆ ಕೊರ್ಪುನ 5 ರೂಪಾಯಿ ಕೊಡ್ತೀನಿ ಉಂಡು ಅದು ನಟ್ಟದಲ್ಲ. ಅಕ್ಲು ಎನ್ನಗ ಅಕ್ಲು ಕೊರ್ನೆಡ್ದು ಈ ಕಿಂದು ಇಲ್ಲಿ ಕಟ್ಟದು ಅದನ್ನು ಓಡು ಏನು ಇಲ್ಲಿ ತೋಡು ಬೇಡ ಎಂಕ್ ಕೊಡ್ರು ಅದಕ್ಕೆ ಕೊರ್ಲೆ ಅಕ್ಕೆ ಬೇಡ ಅಣ್ಣೇರು ಅಕ್ಕೆ ಅಂಡೇರು ಅಣ್ಣೇರು ಕೊಡ್ರು ಬೇರೆ ಎಂಕ್ ಕೊಂಡ್ರ ಹೋಗುದು ಅಣ್ಣೇರು ಆರು ಕೊಂಡಾಗ ಹೆಚ್ಚಿಗೆ ಉಂಡು ಬೇತೆ ಪಣಿ ಊರ್ದಾಕ್ಲು ಮಾತ್ರ ಅವರು ಇತ್ತನಾಗ್ಲಿ ಮಲ್ಲ ಮಲ್ಲ ಒಂಜಿ ಓಡು ಪಣಿ ನಿಂತು ಉಡೆ ಕುರಿಯೆ. ಅಪಗ ಜೋಕುಲು ಬೇಲೆಗ್ ಪೋಂತೆರ? ಬೇಲೆಗ್ ಪೋಯೆರ್ ಆತುಜೆರ್ ಬೇಲೆ ಪಂಡರೆ ಪತ್ತನೇ ಅವ್ರಿಗೆ ಪತ್ತನೇ ಓಡುವಣ್ಣ ಬುಕ್ಕ ಆಜಿ ಏಳನೇ ಬುಕ್ಕ ಬಿಎಲ್ಎ ಆತನಗ. ಒಂಜಿ ಎಸ್ I ಸಿಕ್ಕೇರಿ ಅನ್ನೆಲೆ ಎಸ್ I Mohandas S I ಅಂದ್ರೆ ಬರಿಯಕ್ಕಡೆ ತೀರಿ ಆರು ಇಪ್ಪುನಗ ಆರುಂಡೆ ಒಂಜಿ ಏರ್ಲ ಜನ ಮಂತ್ ಕೊರುವಾರ. ನಮ್ಮ ಗಟ್ಟ ಇಲ್ಲಿ ಅಡಗೆ ಶಾಲೆಗೆ ಹೋಗು, ಶಾಲೆಗೆ ಆರೆ ಹೊಂಡ್ರೆ ಏನು, ಶಾಲೆಗೆ ಓಡದೆ ಕಡಪುಡುವೆ, ವಿದ್ಯಾಭ್ಯಾಸ ಮನ್ಪುವೆ. ಮಾತ ಸುಮ್ಮನೆ ಎಣ್ಣುಸುವೆ ಆಯ್ತು. ಖರ್ಚು ನಿನ್ನ ಖರ್ಚು ನಿಲ್ಲ ಮಾತ ಪಂಡೇರ. ಅದು ಆರು ಪಂಡದ ನಮ್ಮ ಪಂಡದ ಎಂಚ ಕಡಪುಂಡ ಬೇಕೇನ ಅವು ಎಂಟು ಪೋಪೆ ಬಂಡಿ ಎಲ್ಲಿ ಒಂದು ಇಂಚ ಸಸಿಲ್ ಟೈಮ್ ಆರು ಹೋದು ಎಸ್ I ನಲ್ಲು ಹೋದು ಕೊಡು ಸರಿಪಾಯ ಬದಿಯಲ್ ಆರು ತೂತುಂದಂತ ಆಯನ ಪಂಡ ಪತ್ರ ಜಾಸ್ತಿ ತಿಂದು ಜೋಕುಲತ್ತ. ಈ ಆಜಿ ಈ ವರ್ಷ 5 ವರ್ಷ ಡಾಕ್ಟರ್ ಬಿ ಎಸ್ ಮೂಜಿ ಆಜನೇ ಹೋಗಿ 12 ವರ್ಷ. ಈರ್ ಈರ್ ಬೇಲೆಗ್ ಪೋವೊಂದಿತ್ತಾರತ, ಅಪಗ ಮೆಕ್ಲು ಇಲ್ಲಡೆ ಇತ್ತೇರು. ಮೆಕ್ಲು ದಾಲ ಉಪದ್ರ ಮಲ್ತಿನ ಊರ್ದಕ್ಲು ದಾಲ ಪಂಡುದು ಅಂಚಿನ ದಾಲ ಆತಿನ ಉಂಡ? ಉಲ್ಲ ಊರ್ದಾಗ್ಲಿ ಅಕ್ಲೆ ತೂವೊಂದಿತ್ತೇರು ಊರ್ದಾಗ್ಲಿ. ಅವ್ರು ಗಿಟಿ ಇಟ್ಟ ಇಲ್ಲಿತ್ತಿನೆಟ ಅಕ್ಲು ದಾಟ ಒಂದ ಲೂಟಿ ಮಾಡ್ಕೊಂತೇರು. ಅಡೆ ಅವ್ರು ಸೋರ್ಪುಣೆ ಸೋರ್ಪುಣೆ ಬಳಸುನೆ ಬತ್ತುನೆ ಇರೇಜ್ ಇಪ್ಪುಣೆ ಬಳತೆ ಬಳಸುನೆ ಇಂಚಿನ ಉಪದ್ರ ಐತಲ ಇತ್ತದ ಅಕ್ಲು. ಇತ್ತದ ಜೋಕ್ಲೆಡ್ ಆಂಡ್ಲ ಇತ್ತದ ಜೋಕ್ಲು ನಾನು. ಇತ್ತದ ಜೋಕ್ಲೆರ್ದ್ ಜಾಸ್ತಿ ಇತ್ತು ನಾನು. ಹೋಗ ಒಳ್ಳೆ ಪೋದು ನಾನು ಇತ್ತನ ಲೂಟಿಲ್ಲ ಊರತ್ತಿನ ಇನ್ನೊಂದು ಅಕ್ಲು ತೂವೊಂದಿತ್ತೇರು. ಅಕ್ಲು ನೀರೇಗಾರ ಏನು ಎಡ್ಡೆ ಇತ್ತಿನಿಂದ ಅರ್ನಾಕಿ ಹೊತ್ತು ಈಗ ಆಂಡಿ ಕೊಡಿ ಇಕ್ಲಲ್ಲ ತಂದು ಕಾನು ಬಲಿ ಅಂತ ಅಕ್ಲು ಕಡಕ್ತೊಂದು ಅಂತಂದು ತೂವೊಂದು ಜೋಕ್ಲಿಗೆ ಸಾಲೆ ಗಂಜಿ ಒಂದು ಮಂತಿನಿ ತಿಂದು ಉಂಟು ಅಂಚಿನ ಸಾಲೆ ಬೇರೆ. ಬೊಕ ಎಲ್ಯ ಪಂಡರತ ಇತ್ತೆ ನಡುವನನ ಬೇಲೆದ ದಾದ? ನಗರ ಬಯಲು ಬಂಗಾರ ಸಾಧ್ಯ ಬಂಗಾರ ದಿಷ್ಟಿ ನರಮ್ಮನ ದಿಷ್ಟಿಂದ ಅಂತಂದ್ರೆ ರಾಜ ಅಂತೆ ಪಾಪದ ಬಳೆ ಅಂತೆ ಅಂಟಲ್ಲ ಜಿ ಪಾಪ ಅಕ್ಲೇಡ ಕೂಟ್ರು ಐಕೆ ಇಲ್ಲ ಇಲ್ಲ ಕೂಟ್ರು. ಅವು ದಿಷ್ಟಿ ಸಾರ್ದು ತೋ ಪನಿ ಮದ್ದು ಮಾಡ್ಯಾರ. ಏತೋ ಮದ್ದುಗಳೇನು ಊರ ದಿಷ್ಟಿಂದ ಇರ್ತೈತಿ. ಏತೋ ಮದ್ದುಗಳ ಬಂದು ಎನ್ನಿಟ್ಟು ಸಾಲೆ ಬರ ಬರ ಚೀರಂದೆ ಅಲ್ಲ ಹೋದಲೆತ್ತಿ ಸಾಲೆ ಪೋಯರ್ ಚೀರಂದೇನೆ ಅಂಡ ಲಾಸ್ಟ್ ಕೊಂಚ ಮಂತ್ರಾದಿನ ಅಂತ ಬತ್ತು ಐಕಿ ಒಡಪುಣ ಕಲೆಪುಣ ಉಂದು ಪೂರಾ ಮಣ್ತಂದು ದಿಷ್ಟಿಂದ ಕೊಡುನ. ಅದು ಇತ್ತು ಗೌರ್ಮೆಂಟ್ ಒಂಜಿ ಆಡೆ ನಡೆ ಹೋದು ಅಲ್ಪ ಪಾತೆರ್ದು ಆ ಮದ್ದು ಗೌರ್ಮೆಂಟ್ ಆರೋಗ್ಯ ದಿಷ್ಟಿಲ್ಲ ಮದ್ದುಲ ಅಂತ ಆರೋಗ್ಯ ಹೋದು. ಇಂದು ಎನ್ನಡ ಮಾತ ಕೇಂಡಿರು ಇಂಚ ಇಂಚ ಇಂಚಿ ಜನ ಇಂಚಿ ಜನ ಇಂಚಿ ಪುಂಜ ಬಣ್ಣ ಹಿಡ್ದಕ್ಕೆ ಈ ಬಾಳೆಗೆ ಇಂಚ ಆಯ್ನಿ ಇಂದು ಆಗಿ ಈ ಬಾಳೆಗೆ ಪೂರ ಇಂಚಿ ಪಾಪದ ನಾವು ಒಳಗೆ ಇಂಚ ಅಂತ ಪಣ್ಣೆ ಈ ಜೋಗ್ಲಿ ಇಂಚ ಆಯ್ನಿ ಇಂಚ ಈ ದಿಷ್ಟಿ ಸಾರು ಮರ್ದಿಕ್ಕೆ ಮಾಡ್ತೆ ಕಮ್ಮಿ ಅಂತ ಆರು ಆರು ಗೌರ್ಮೆಂಟ್ ಆಟ್ರು ಆರು ಹಿಡ್ದು ಬುಕ್ಕ ಬಾಳೆ ಹುಷಾರ ಮೆಟ್ಟಿದ ಕೌಲಿ ಕಡಪುಡಿ ಆಗಲಿ ಈ ಎಸ್ I ಕಡೆ ಕಡಪುಡ್ದನ. ಎಸ್ I Kasaragod ಅವು ಪಡೆದು ಹೋಗಿ ಕಾಸರಗೋಡು ಹೋಗಿ ಕಾಸರಗೋಡು ಎಸ್ I ಮಂಡೇರು ಐದು ಗಂಟ ತೂಗು ಇಂದಿನ ಗಂಟ ತೂಗು ಮಣ್ಪ ನಿನ್ನ ಇಲ್ಲಿ ದಾಳಕ್ಕ ಹೋಗು ಅವು ಉಂದು ಹೋಗುದು ಆ ದಾಳ ಕೊರ್ಜೀರಿ ಎಸ್ I ಇಂದು ಕೊಡ್ಮಳಿ ಆತಂದ್ರೆ ವಾ ಒಂಜಿಗೂ ನಲ್ಲ ಜನಗಳ ಕಾಣು ವಾರೇನೆ ನಾನು ಪಡೆದು கொடுப்பாய் குடிச்சு ಮುನ್ನಾಡು ಕುತ್ತಿಕೋಡು ಮುನ್ನಾಡು ಹೋಯಿರಲಿ ಸೀದಾ ನಮ್ಮ ನೇಲೆ ಮಗೆಲ್ಲ ಕೊಡು ಯಾನ ಸೀದಾ போய் ವರಂಗಡ ಕೊಡು ನಾನು ಎಂಕ್ ಅಂಗಡಿ ಬಾಡಿ ಬೇರೆ ಮುಗಿಲಿ ಏಪಾರ ಮಾಡ್ಕೊಂಡು ಸಾಲೆ ಮಧ್ಯಾಹ್ನ ನಾನು ಎಡಿಚಿ ಕಡಪಾಯ ಕಲ್ಪಾಯ ಪೈಸೆ ಇದ್ದೀಯ నాకు ಇದು ತಾನೆ ಒಂಜಿ ತಿಂಗಳು ವಾಯ್ದ ಕೊಟ್ಟು ಒಂಜಿ ತಿಂಗಳು ಕಡ್ಕೊಡು. ಅದು ಅಂಗನೆಲ್ಲ ಹಿಂಗನೆಲ್ಲ ದಾಖಲು ಆರು ಅಂಚೆ ಅಂತ ಈರಿಗೆ ಉಂಟು ಯಾನೆ ಒಂಜಿ ತಿಂಗಳು ವಾಯ್ದ ಕಡಕೊಡು ನಾನು ಅಲ್ಲ ಅప్పుడు ಒಂಜಿ ತಿಂಗಳು ಕಡಕೊಡು ಬಲ್ಲಿ ಬಲ್ಲಿ ಅಂದ್ರೆ ಹಾಕುಡಿ ಬಂಗದವರು ಇಂಚಿನ ಬೊಕ ಸಾಲೆ ಮಲ್ಲಾರ್ನ ಆರೆಗ್ ದಾದ ಬೇಲೆ ಪೋವೊಂದಿತ್ತೇರು ಅಪಗ ಆ ಟೈಮುಡು? ಆಗ ಬೆಂಗಳೂರು ಅಕ್ಕೆ ಇತ್ತೀರಿ ಇಂಕ್ಲು ಬೆರ್ನೈ ಪರತಿ ಮೆಗೆ ದೀತೇರ ಅಂಚ ಆಂಡೆ ಆಂಡೆ ಕಾಯ್ನಾಟೆಗ ಇಂಕ್ಲ ಬುಲೆಟ್ ಬೈಕ್ ಪನ್ಪುನ ಕಂಪನಿ ಉಂಡು. ಎಂಕ್ಲ ಸ್ವಂತ ಉಂಡು ಅದೇ ಆಡೆ ಕಡಪುಡ್ಲ ಎಂಕಲ್ನ ಇಂಚ ಕಡಪುಂಡು ದಾಯಿ ಪೋಯರೆ ಕೇಂಡ ಕೇಂಡ ಕಡಪುಡ್ಲ ಇಂಚ ಕಡಪುಂಡು ಕಡಪುಡ್ದು ಪೋಲಿ ನಂದೇ ಪೋಪೆ ಅಲ್ಲಿ ಹೋದು. ಮತ್ತೆ ಸಮಯ ಒಂಜಿ ಒಂಜಿ ಒಂಜಾರು ವರ್ಷ ಅವೇ ಬಂದೆ, ಅವು ಬಂದಾಂಡ್, ಕಂಪನಿ ಬಂದಾಂಡ್. ಬೊಕ್ಕ ಅಲ್ಪ ಒವು ಮಾತ ಮಂತಿತ್ತೆ. ಬಂದಾಗ ಬೊಕ್ಕ ಸೀದಾ ಬತ್ತಿತ್ತೆ. ಆ ಕಾರ್ ಕಲ್ಪಡಪ್ಪ ಅಂದ್ ಪಣಿ ಬೀಚ್ ಮಾತ ಇತ್ತಿನಿ ಎಂಕ್ಲ ತತ್ತಿರ ಜಾಗೆಡ್. ಬೊಕ್ಕ ಐಟ್ ಬೀಚ್ ಪಣಿ ಬೀಚ್ ಆಯೆ ಅಂಗಡಿ ಕೊನೊದು ಮಾತ ಕಾರ್ ಕಲ್ತೊಂದಿತ್ತೆ. ಕಾರ್ ಎಂಕ್ ದಾಲ ಮನಸ್ ಇಜ್ಜಿ. ನಂಡೆ ಯಾರ್ಯಾರ ಕಾರ್ನ್ ಕಾಪೊಡು ಮಣ್ಣಟ್ಲ ನಿದ್ರೆ ಇಜ್ಜಿ ಎಂಕ್ಲ. ಈ ಬಚ್ಚಿದ್ 24 ಗಂಟೆಲ ಬೇಲೆ. ಐದುಕ್ಕೆ ಎಂಕ್ಲಂಚ ಸೌಖ್ಯ ವಾತ ದಿಷ್ಟಿದ ವಾತ ಸೇರ್ದ್ ಎಂಕ್ಲ. ಆಯೆ ಒಂಜಿ ಆಜಿ ಅಂಬೆರ್ಲ ಅಪ್ಪೆಲ ತೂದು ಇಂಚಲ ಎಂಕ್ಲ ಅಕ್ಲ್ ಮಿತ್ತ್ ಪಾಡ್ಯೆರ್. ಮಾತ ಅಂಚಿನ ಮಾತ ಕಷ್ಟಗಳು ಅವು ಏತ್ ಬತ್ತುದು ಏತ್ ಉಂದು ಆರೆ ಒರಿಯಗ್ ದೇವೆರೆಗ್ ಗೊತ್ತತ್ತಂದೆ ನರಮಾಂಡ ಪನ್ಪುನ ಕಥೆನೇ ಅಂಚಿನ ಕತೆ ಬರ್ತದೆ. ಆಂಡ ಜೋಕ್ಲುಕ ಮಲ್ಲೆ ಆದ್ ಅಕ್ಲು ಬೆಂಗಳೂರು ಕಡಪುಡ್ದು ಸೀದೆ ಬತ್ತಿ ಬತ್ತು ಕಾರ್ ಕಲ್ತಿ. ಕಾರ್ ಲೈಸೆನ್ಸ್ ಆಂಡ್, ಲೈಸೆನ್ಸ್ ಆಂಡ ಎಂಕ್ ಸಮಾಧಾನದ ಆಲತ್ತಿ ಆಂಡ್. ಐತ ಜಡೂದಿತ್ತಿ ಕುಡ್ಲದ ಕೆಲಸ ಒಂಜಿ ಹಿಂದೂಸ್ತಾನ್ ಲಿಮಿಟೆಡ್ ಸಾಪಂತ ಕಂಪನಿ ಸರಿ ಹಠ ಬತ್ತುದು ಪೋಯೆ ಕುಡ್ಲ. ಬತ್ತು ಇಟ್ಟಿ ಅಲ್ಪ ಸರಿ ಅಂಟೆ ಇಲ್ಲಿ ನಡು ನೇಲ್ಯ. ಇಲ್ಲಿ ಮಗಿನ ಆಯನ ಆಯನೊಟ್ಟಿಗೆ ಬೆಂಗಳೂರು ತುಂಬಿಯರ ಹೋಗುತ್ತೆ ಇಲ್ಲಿ ಮಗಿಲ್ಲ. ಮಗ ಮಗನೊಟ್ಟಿಗೆ ಇಲ್ಲ ಇtti. ಅಂಚ ಆತೆ ಅಕ್ಲ್ನ ಜೀವನದ ಬಿಟ್ಟು ಕಾಲ್ಪನಿ ಅಂತ ಮಾತ ಮಲ್ಲಾಯೆರ್ ಪ್ರಾಯ ಬತ್ತುಂಡು. ಇಲ್ಲಿ ಬ್ಯಾಡಿನ ಕೊಡ್ಬೇಕು ಇದು ವಿಚಾರ ಜೋಕುಲು ನೀರೆಲ್ಲ ಓದು ಅಂತ ಅಂತ ಅಪಗ ಒಂಜಿ 25 ವರ್ಷ ಮಾತ ಪ್ರಾಯ ಆವೊಂದು. ಅಪಗ ಈರ್ ಇಲ್ಲ್ ಕಟ್ಟುನ ಟೈಮ್ ಡ್ ಪೋಯರೆ ಪೂರ ಗಾಡಿಲು ಪೂರ ಇಂಚ ಇತ್ತುಂಡು? ರಿಕ್ಷಾ ಪೋಪುನೆ. ರಿಕ್ಷಾ ಪೂರ ಇತ್ತುಂಡ? ರಿಕ್ಷಾ, ಜೀಪ್ ಇತ್ತುಂಡು, ಜೀಪ್ ಮಂತೊಂದು. ಜೀಪುಡೆ ಜಾಸ್ತಿ ಪೋವೊಂದಿತ್ತುನೆ. ಬಸ್ ಪೂರ ಇಂಚ ಟೈಮ್ ಟೈಮ್. ಈ ಕೊಂಡೆರೆ ಓಡು ಉಂದು ಕುಂಡ್ರೆ ಕಾಮುಂಡ್ರೆ ಬರ್ಡಿಗೆ ಬರ್ಪಳಪ ಬರ್ಪಲೆ ಸೀರೆ ಸುತಂಬಲೆ ಗಿರಿಜ ಮಗಳ ಗಿರಿಯಂತಾಳೆ ನೇಜಿಗೋರ ಬರುಡುಗೆ ಬರ್ಪಳಪ ಬರ್ಪಳೆ ಬಂಗಾರದ ನಾಡಿದೊಂಡಾಲೆ ಗಿರಿಜ ಮಗಳ ಗಿರಿಯಂತಾಳೆ ನೇಜಿಗೋರ ಬರುಡುಗೆ ಬರ್ಪಳಪ ಬರ್ಪಳೆ ಸೀರೆ ತೊಂಡಾಲೆ ಗಿರಿಜ ಮಗಳ ಗಿರಿಯಂತಾಳೆ ನೇಜಿಗೋರ ಬರುಡುಗೆ ಬರ್ಪಳಪ ಬರ್ಪಳೆ ಕೊಪ್ಪುಂಡಲ ಗಿರ್ಜ ಮಗಳ ಗಿರಿಯಂತಾಳೆ ನೇಜಿಗೋರ ಬರುಡಿಗೆ ಬರ್ಪಳಪ ಬರ್ಪಳೆ ಬಲೆ ಗಿರ್ಜ ಮಗಳ ಗಿರಿಯಂತಾಳೆ ನೇಜಿಗೋರ ಬರುಡಿಗೆ ಬರ್ಪಳಪ ಬರ್ಪಳೆ ಬರ್ಪಳೆ ಬರ್ಪಳಪ ಬರ್ಪಳೆ ಅಲೆ ತರೆ ಕಟ್ಟೊಂಡಾಲೆ ಬರ್ಪಳಪ್ಪ ಬರ್ಪಳೆ ಗಿರ್ಜ ಮಗಳ ಗಿರಿಯಂತಾಳು. ಈ ಪರ್ಬೊಲು, ಬಿಸು ಪರ್ಬ ಅಂಚಿನ ಆಚರಣೆ ಪೂರ ದುಂಬು ಎಂಚ ಇತ್ತುಂಡು, ಎಂಚ ಮಂತ್ ಏನ್ ಮಂತುಂಡು ಬಿಸು? ಅವು ಪೂರ ಪನ್ಲೆ ಒಂಜಿ ಎಂಚ ಮಂತೊಂದಿತ್ತರ್? ಬಿಸ್ತನಿ ಮಾತ ಬರ್ತದೆ. ಸುರು ಎಂಕ್ಲೆಗ್ ಬಾರ್ ಕೊಯ್ಯರೆ ಪೋಂಡಾತ ಬಾರ್ ತಿಕ್ಕೊಂತದ್ದು ಐನು ಉನ್ನಡೆಲ್ಲ ಕುದ್ವಾರ್ ಮನ್ಪುನೆಂದಿತ್ತುಂಡು. ಮಾತ ಅಪ್ಪೆ ಅಮ್ಮಡ ಒಟ್ಟಿಗೆ ಕುಲ್ಲಾದ್ ಇಂಚ ಕುಲ್ದು ಸುರು ಬೇಪಾದ್ ಆರಿ ಮಂತುದು ಐಟ್ ವನಸ್ ಮನ್ಪುಂಡ ಪಲ್ಪೆ ಅಂತ ಪಲ್ಪೆ ಬಡತ್ ಚೇವು ಬಡತ್ ಕಜಿಪು ಚಲ್ಲಿ ಪೊಂಗಡ ಶೆಕರ್ದಡ ಪೂರ ಮಂತುದು ಅವು ಮಾತೆರ್ಲ ಕುಲ್ದು ಒಟ್ಟಿಗೆ ಕುಲ್ದು ಉನ್ಪುನೆ. ರಸನೆ ಕುದ್ದರ್ ಉನ್ಪೇನೆ ಕುದ್ದರ್ ಉನ್ಪೇನೆ. ಇಲ್ಲಿ ಅತ ಪಣಿಯರ ಉಂಡು ಜೋಕುಲ್ಟ ಪಣಿಯರ್ಲ ಪಣಿಯರ ಉಂಡು ಎಂಕ್ಲ. ಅಕಲ್ ಜೋಕುಲು ಪಂಡೊಂದು ಇತ್ತೆರ್ ಅಂಚ ಕುದ್ದರ್ ಸ್ವಲ್ಪ ಹೊಸ ಇತ್ತರು ಉಂಡು ಲೆಕ್ಕ ಅಂಚ ಆಚರಣೆ ಮಂತೊಂದಿತ್ತೆ ಅಂದೆರ್ನ. ಐಕ್ ಕಂಡ ಉಪ್ಪೊಡುಂದು ಇಜ್ಜ ಅವು? ಕಂಡ ಅವು ಪೋಯಿಕ್ಲೆ ಉಂಡುದ್ದಿ ಬಡನಗ್ಲೆ ಇತ್ತುಂಡು. ಆಂಡ ಅಲ್ಪಡ್ದ್ ಬಾರ್ ದೀಪೊಂದು ಕಡ್ ಪೋಯಿ 10 ಮಡಿ ಬಾರ್ 5 ಮಡಿ ಬಾರ್ ಇಡ್ಲಿ ಪೋಯಿನಗ್ಲೆಗ್. ಬೊಕ್ಕ ಬೇತೆ ಪರ್ಬೊಲು? ಬೊಕ್ಕ ಇಂದು ಅಂತ ಬಿಸ್ತಾನಿ ಉಂಟು. ಬಿಸ್ತಾನಿ ಮಾತೆಲ್ಲ ಬರ್ಪೆರ್ ಅಕ್ಲೆ ಮೊಕ್ಲು ಗಿಟ ಗಿಟ ಇತ್ತಿನಗ್ಲೆ ಅಕ್ಲೆಗ್ ಒಣಸ್ದ ಅಡ್ಗೆ ಮನ್ಪೆರುಂಡು, ಕಜ್ಪು ಕೋರಿ ಅಂಚ ಅನ್ಪೆರುಂಡು. ಇವತ್ತು ಕಾರೊತ್ತು ಬರ್ಪೆರ್ ಈ ಅಂಕ್ಲ ಕಾರೊತ್ತು ಬರ್ಪೆರ್ ಒಳ್ಳೆ ಬತ್ತನಕ್ಲೆಗ್ ಚಾಯ್ ಒಣಸ್ ಮಾತ ಕೊರ್ತಾರೆ. ನಿಮ್ಮದಿ ಆಗೋಜಿ ನಿಮ್ಮದಿ ಅವು. ಬೊಕ್ಕ ಅಷ್ಟೆಮಿ ಅಂಚಿನ ಪರ್ಬೊಲು? ಅಷ್ಟೆಮಿ ಪಾಸ್ ಆತುಂಡು. ಅವಣ್ಣನಾಗಿಂದ ಎಲ್ಲ ಎಲ್ಲ ಪಾಸ್ ಆಗ್ತೀನಿ. ಅವು ಇತ್ತೆದ ಲೆಕ್ಕನೆ ಪಂಡ ದುಂಬು ಒಂದು ದುಂಬು ಎಂಚ ಇತ್ತುಂಡು ಪಂಡ ವ್ಯತ್ಯಾಸ ಇತ್ತುಂಡು ದಾದಾಂಡಲ? ಇಂಗ್ಲಿ ಅಮ್ಮೇರೆ ಅಟ್ಟೆ ಮೀ ಕತ್ತನ ಇಂಕ್ಲ ಬೊಕ್ಕ ದಾವರ ನೀರು ಅನ್ನನಾಗಲ್ಲ ನೀರು. ತಿಂಜನ್ ಪುನಗ ಮಧ್ಯಾಹ್ನ ಒಣಸು ಉಲ್ಪಿಂದ ನೀರೆಲ್ಲ ಮರ್ಯಾದ. ಅಂಚ ಪರಂಡ ಮಧ್ಯಾಹ್ನ ಒಣಸು ಕತ್ತಲೆಗೆ ಇಡ್ಲಿಲ್ಲ. ಅವು ಸೊಳಸಿಗೆ ಇಂಗ್ಲಿ ಪೇರಿಂಗ್ಲ ಇದ್ಯತ ಉಲ್ಲ. ಅದಕ್ಕೆ ಸಾಡೆದ ಪೇರು ಇರ್ತದೆ. ಈ ಸೊಳಸಿಗೆ ಟೈಮ್ ಇರ್ತದೆ. ಕೈ ಮುಗಿದು ಅಲ್ಪ ದೀಪ ಹಿಡಿದು ಬರ್ತದೆ. ಎಂಗ್ಲಿ ಅಡ್ಡಿ ನೋಡು ಒಣಸಿದ್ದಿ ಅಡ್ಡಿ ಎಂಗ್ಲಿ. ದೇವಸ್ಥಾನಕ್ಕೆ ಪೋಪುನ ಅವು ಅವು ಪೂರ ಇಜ್ಜಾಂಡ್. ದೂರ ದೂರ ಪೋಡೆ ದಾಲ ಪೋಯರೆ ಅವು ಬಡ ಇರ್ತದೆ. ಇಲ್ಲ, ಆಚೆ ಒಂದು ಸೊಳಸಿ ಅಡ್ಡಿ ಪೇರು ಮೈತದೆ. ದೀಪ ಹಿಡಿದು ಚಿಂಗೋಳು ದಿಪ್ಪೋಡು ಅಪ್ಪದ ಒಂದು ಆಯ್ರೆ ದೇವರಿಗೆ ತೂದು ಕೈ ಮುಗಿದು ಬರ್ತದೆ. ಅಡ್ಡಿ ಇರ್ತದೆ. ಆ ಟೈಮ್ ಉಡಪಗ ಇತ್ತ ಜಾತ್ರೆ, ದೇವಸ್ಥಾನದ ಜಾತ್ರೆ ಅಂಚ ಪೋವೊಂದಿಜ್ಜಾಂಡ? ಪೋಯರೆ ಪೈಸೆ ಇದ್ಯತ್ತು ಬಂದು. ಆಟ ಕೋಲ ಅಂಚ ಪೂರ? ಪಿರಂಡು ಪೋಪುಜಿ ಪೋಯರ ಪೈಸೆ ಇದ್ದಿಲ್ಲ. ಏನು ಒತ್ತಿ ಇಂಚಿನ ಪೈಸೆ. ಅಕಲ್ ಜೋಕುಲು ಪೋವೊಂದಿತ್ತೆರ? ಜೋಕುಲು ಅಂತೀರು ಮೊದಲು ಲಿಂಬ್ಲೆ ಜಾತ್ನಿಕ ಹೋಗುದು ಏಪರಣ ಪೋಣ ಮಾತ ಜನ ಹುಡುಗ ಮಾತ ಮಾತಾಡ್ತಿದ್ರು. ಮಲ್ಲ ಇದ್ದಾರೆ ಅವ್ಲೆಮ್ನೆ ಕೆಲಸ ಮುಗಿಬೋದು. ಅಲ್ಪ ಜನ ಉಳ್ಳಾಡು ಇಲ್ಲೇ ಮಗಿ ಎಲ್ಲ ಅಡಿಗೆ ಹೋಗಿ ಅವಳು ಎಂದು ಐಸ್ ಇಟ್ಟಿತ್ತು. ಅಲ್ಪ ಅಯೋಧ್ಯೆಗೆ ಹೋಗಿ ಅಯೋಧ್ಯೆ ಹೋಟ್ಲಿತ್ತು. ಐಟು ಹೋಗಿ ಐಟು ಹೋಗಿ 7 ವರ್ಷ ಅಲ್ಪ ತಿಂಡಿ ಕಲ್ತಿ. ಮತ್ತೆ ಬೋಡಿ ಸಂಚ ಉಂಟು ಉಂಟಾದು ತಿಂಡಿ ಮೂಲದ ಮಾತ್ರ ಮಾಡೋದು ಮಾತ್ರ ಮಾತ್ರ ಕಲ್ತೆ. ಊರು ಬಜೆಟ್ ಜೋಕುಲು ಉಂಡು. ನಡುವನೆ ದಾದ ಬೇಲೆ ಕಲ್ತನಿ? ಆಚಾರ್ಯಗಳು ಸಾಧನೆ. ಅವು ಎಂಚ ಕಲ್ತನಿ ಅವು? ಅವು ಬೇಟೆಯವರೇನೊಟ್ಟಿಗೆ ಹೋದು ಅಂಚ. ನಿಮಗೆ ಐದು ಕಲ್ತದು ಇಂಚ ನಿಮಗೆ ಇಂಚ ಕಲ್ತದ್ದು ಹೋದು ಇಂದು ಸಾಲ ಇವತ್ತು ಸಾಬಾನು ಕಂಪನಿ ಸೇರಿ ಅಲ್ಪ ಗೌರ್ಮೆಂಟ್ ಕೆಲಸ ಇದ್ದಿ. ಪೊಣ್ಣು ಜೋಕ್ಲು ಇದ್ಯತ ಆನೆ ಜೋಕ್ಲತ್ತ ಮುಂಜಾನೆ. ಅಂಚ ಅಪಗ ಆತ್ ಕಷ್ಟ ಇತ್ತುಂಡು ದುಂಬುದ ಈರ್ನ ಜೀವನ. ಇಂದೇನು ಮಾಡ್ಪಣೆ ಈ ಎಡ್ಡೆ ಎಡ್ಡೆ ದಿನ ಅಡಿ ಹೋಗ್ತು ಇರ್ಪುಣೆ ಜಾಲ್ದ ಇರ್ಪುಣೆ ಬುಕ್ಕ ಆಣಿ ಒಣಸು ಮತ್ತು ಅಡಿ ಹೋಗ್ತಿದ್ದು ಒಂಜಿ ಐನಿ ಜಾಲ್ದ ದೇವಿಗಿಂದ ದೇವಿ ಸುಡರ ಆತ ಅಂಜಿ ಆರೆ ಆವಂದನ ದಿನ ಬರ್ಪಣೆ ಪೊಂಜನಗ್ಲೆ ಅಂಚ ನೆಂದಿದ್ದು ಮಾತ ಮಾಡ್ತುಂಟು ಎನ್ನ. ಅಡ್ಡೆ ಬರದಾದ ಮಂತೊಂದಿತ್ತೆರ್ ದುಂಬು? ಇಡ್ಲಿ ಮಂತೊಂದು ಪುಟ್ಟಿಗೆ ಮಣ್ಗುಣ ಅಂಚಿನ ಮಾತ ಬಾರ್ ಕೊಯ್ದು ತಿಕ್ಕೊಂದು. ಬೇಲೆ ಇಲ್ಲ ಅಂತಲ್ಲ ಅವನು ಐದು ಸುಮಾರು ಗಂಟೆ 7 ಗಂಟೆ ಅಡೆ ಎತ್ತುಂಡು. 9 ಗಂಟೆ ಗಂಟೆ ಇಲ್ಲ ಅದೇ ಅವನು 9 ಗಂಟೆ ಒಯ್ಯರ ಅವನು ಕೊಯ್ಯರ ಹೋದ ಅಪ್ಪಡು 1 ಗಂಟೆ ಅಪ್ಪಡು ಬರ್ತದೆ. 9 ಕಂಗ್ಲೆ ಐತಿ ಪೂರ ಅಲ್ಪ ಅಕ್ಕದು ಬಲ್ಪು ಬೈಯಡಿರ್ಲು ಉಂಟು. ಐಪ ಮಗಿ ಮಲ್ಲ ಐವತ್ತು ಅಲ್ಲಿಗೆ ಬಟ್ ಅಲ್ಲಿಗೆ ಬತ್ತು ಆಯ್ಲೆ ಒಂಜಿ 7 ಗಂಟೆ 7.30 ಗಂಟೆ ಐತಿ ಅವಳು ಒಂದು ಇಂಜ ಐತಂಗ್ಲೆ ಅಕ್ಕದಿಯೋಡು ನಾಲ್ ಬಲ್ಲ ಹುಡುಗಡೆಯೋಡು ಇನ್ನೊಂದು ಗೊತ್ತು ಮಾಡ್ತಾ ಉಂಟು. ಅಂಚ ಏನು ಮಾಡ್ತಾರೆ ಅಕ್ಲೆ ಇಂಕ್ ಉಪಕಾರ ಉಂಟು. ಆತು ಕೆಲಸ ಮಾತು ತೀರ ಜನ ಬಾರ ಉಂಟು. ಹೆಣ್ಮಗಳ ಅಷ್ಟೇ ಬಾರ್ನ ಬೇಕು ಜಾಗದ ಬಾಡ್ದು ದುಡ್ಡು ಬಾಡ್ದು ಬರ್ಬೋದು ಮಾಲಿಟ್ಟು ಬಿಟ್ಟು ಮಾಲಿ ಬರ್ಕೊಂಡೆ ಚೂದು ಆಡೆ ಬಾಡ್ದು ಜಾತ ಮತ್ತೆ ಇಂಕ್ ಅಡಿ ಸಾಮಾನ ಒಂದು ಅಂತ ಕೊಡುಂತಿರಲ್ಲ ಒಂಜಿ ರಂಜತೆ ಬೇಳೆ ವೃತ್ತಿ ಮಂತು. ಅಪಗಂಡ ಈತ್ ಪೂರ ಸ್ಟೋರಿ ಈರ್ನ ಇತ್ತ ಈರು ಬೊಲೆದು ಬತ್ತಿನ ಸ್ಟೋರಿ ಈರ್ ಪನ್ನಿ. ಪೆತ್ತ ಮಾರ್ದು ಪೆತ್ತ ಮಾಡ ಪೇರು ಮಾರ್ದು ಕಲ್ತನ ಇದ್ದು. ಬೊಕ್ಕ ಗವರ್ಮೆಂಟ್ ಗಿಟ್ ಪೈಸೆ ಆರೆ ತಹಶೀಲ್ದಾರ್ ಇವತ್ತು ಇದು ಕೊಪ್ಪೆಪ್ಪ ಒಂಜಿ ತಿಂಗೊಂದು ಆರು ಪೈಸೆ ಅಕ್ಲ ಗವರ್ಮೆಂಟ್ ಸಕಾಯ ಅಂತೀರಿ. ಬೊಕ್ಕ ಊರ್ದಾಗ್ಲ ಸಕಾಯ ಅಂತೀರಿ. ಇತ್ತೆ ತೂಪಿನಕ್ಲೆಗ್ ದಾದಾನ್ಲ ಒಂಜಿ ಎಡ್ಡೆ ಪಾತೆರ ಪನ್ಪುನ ಒಂದಿತ್ತಂಡ ದಾದ ಪನ್ಪರ್? ಅವು ತೆರಿಯಂದ್ ನಿಕ್ ವಿದ್ಯಾಭ್ಯಾಸ ಇಜ್ಜತ್ತ ದಾಲ ಪನ್ನೆರ್ ಅಕ್ಲ್ ಎಡ್ಡೆಡ್ಡೆ ಪಾತೆರೊಂದು ಪೋಪುನೇನ್ ಎಡ್ಡೆ ನೆಟ್ ಅಕ್ಲ್ ಒಂಜಿ ಅಕ್ಲೆ ದಾಲ ಏತ್ ಖುಷಿ ಆಪುನಂಚನೆ ಪಾತೆರಂದು ಪಂಡುದು ಬೋದು ಅತ್ತಂದೆ ಬೊಕ ಎಂಕ್ ವಿದ್ಯಾಭ್ಯಾಸ ಇಜ್ಜಿ ಅಂಚ ಪಂಡೆರ್ ಈ ಸಾಸತ್ತ ಕಲ್ತಾತ ಈ ದನ್ನದ ಈ ಬರ್ಪು ಒಂಜಿನ ಈ what ನಡದು ಫಾರ್ಮ ವಿದ್ಯಾಭ್ಯಾಸ ಅವು ಉಂಡು ಎಂಕ್ಲ ಸಾಲೆಡ್ ಪಳದ ಕೈಗೆ ಬರೋಡು ಅನ್ನೆ ಈನ್ ಪರ ಇಲ್ಲ ಅಕ್ಲು ದೆತ್ತೊಂದೆರ್ ಒತ್ತಿ ಒಟ್ಟನೆ ಉಂಡು ಅಂಚ ಪೋದು ಸಾಸರತ ಕಲ್ತಿದೆ ವಿದ್ಯಾಭ್ಯಾಸ ಕೊಡದು ಒಂಜಿ ಪಾರ್ನೆ ನೂದುಗಳು 100 ಮೀಟ್ರ್ 100 ಮೀಟ್ರ್ ಎಡ್ತಾರೆ ಪಾರ್ದೇನು ಕಷ್ಟ ಆಗ್ತದೆ. ಗ್ಲಾಸ್ ಹೋಗಿ ಕಲ್ಲಡಕ್ಕೆ ಇರ್ತೇನೆ 10 ಕಿಲತ್ತೈ ಐನಡಕ್ಕೆ ಐತು ಫಸ್ಟ್ ಹೊತ್ತೆ ಐತೆ ಈತ ಮಲ್ಲ ಗಿನ್ನಲು ಹೋಗಿ ಎನ್ನ ಜೀವನದಲ್ಲಿ ಡೇಜಿಗೆ ಪೋದು ಒಂಜಿ ನಟುಂಡು ಒಂಜಿ ಬಗೆ ಇತ್ತಿತ್ತು. ಐನ ಐನ ನಟ್ಟೋದಲ್ಲ ಎರಡು ಮಾತ ದಗ್ಗದ ಅಪ್ಪೆ ಬರಿಯರಿ ಬೋಡಾಪುನಕ ಐನ ಒಂಜಿ ಮಾಡ್ಕೊಡ್ದು ಈಗ ಮಾತ ಜೋಕುಲ ಪೋಣಗ ಒಂಜಿ ಆಸೆ ಉಂಡು. ಇಂಕ್ ಪೋದು ಒಂಜಿ ನಟುಂಡ ಯೋಗ ಇದ್ಯತ ಐಕ್ ಮಾಸ್ಟ್ನಗ್ಲೆಲ್ಲ ಇತ್ತು ಈ ಇಂಚ ಬಲ್ಲ ಇಂಚ ನನ್ನ ಬಲ್ಲ ಅನ್ಪಂಡೇರ ಅಂಚನೆ ಪೋಯೆ ಪೋದೇನೆ ಮಸ್ತ್ ಬರ್ತದೆ. ಬಲಿಪುನ ಇಟ್ಟು ಕಲ್ಲಡಪ್ಪನ ಇಟ್ಟು ಅವತ್ತು ಪತ್ತು ಕಿಲತ್ತೈ ಅವು ಈತು ದೂರ ಹೋಗುದು ಈತು ಮೀಟರ್ ಈತು ದೂರ ಹುಡುಗ ಅವನ್ ಈತು ಉಂಡತ್ತ ಲೆಕ್ಕ. ಅವು ಏತ್ ದೂರ ಪೋತುಂಡು ನೆನಪುಂಡ? ಅವು ಈಗ ಲೆಕ್ಕ ಬನ್ನೇರಿ ಅವು ಈತು ಅಕ್ಲೆ ಲೆಕ್ಕ ಉಂಟತ್ತ ಈತು ದೂರ ಉಂಟು ಈತು ದೂರ ಬರೋಡು ಅಕ್ಲೆ ಎನ್ನೊಟ್ಟಿಗೆ ಮೂಜಿ ಜನ ಕಡಪಡ್ಬೇಕು ಅಕ್ಲೆ ಮೂಜಿ ಜನ ತರ ಫಸ್ಟ್ ಹೋಗ್ತೀನಿ. ಈತು ನೂದು ಬೆಳ್ತೀನಿ ಎಟ್ಲ ನೂದು ಎಟ್ಲ ಫಸ್ಟ್ ಹೋಗ್ತೀನಿ. ಅಕ್ಲು ಅಕ್ಲು ಅಂತ ಬಜ್ಜಿ ನಡ್ದಲ್ಲ ಪಾಪದ ಪಾಪದ ಅಕ್ಲೆ ಇರ್ದು ಬೆಳ್ತಾರೆ ಇಕ್ಕು ಬೆಳ್ತದೆ ಬೇಡ ಅಂತಲ್ಲ ಅಭ್ಯಾಸ ಉಂಟಂತ ಅಂಚೆ ಅಕ್ಲು ತಿರ್ತು ಅಂತ ಮೂಜಿ ಮೂಜಿ ಸರ್ತಿ ಬಿಡ್ಬೇಕು ಮೂಜಿ ಸರ್ತಿ ಫಸ್ಟ್ ಹೋಗ್ತೀನಿ. ಅಂಚ ಅಪಗ ಇರ್ನ ಕತೆ ಕೈ ಕಂದಿತ್ತು ನಾನು ಪೆತ್ತ ತೈಕಿರ್ಲಿ ಬತ್ತು ಸುಡಾರ್ದು ಇಡ್ದು ಬಂತೀರಿ ಪುಣೆ ಸಪ್ಪೋ ಜೆಪ್ಪುನೆ ಮತ್ತೆ ಬೈ ಪಣ್ಣೆ ಹಿಡ್ದು ಹಿಡ್ದು ಸಪ್ಪೋ ಜೆತ್ತು ಐಕ್ ಬಂದು ಇರ್ಲಿ ಬಂತು ಅಂತ ಬೇಳೆ ಅಂತ ರಾತ್ರಿ ಹಿಡ್ದು ಏನು ಮಾಡಿ ಅಂತ ಐದು ಮಾತು ಓಕೆ. ಇರ್ಲಿ ಇಂಚಿನ ಗೊತ್ತಾಗೋದು ಇರಲ್ಲ ಬಗೆಲ್ಲ ಬೆಳೆದ ವಿಚಾರ. ಓಕೆ ಅಂಚ ಪೂರ ಕತೆ ಅಪಗನ ಈತ್ ಪೊರ್ತು ಕುಲ್ಲದು ಇರ್ನ ಸ್ಟೋರಿನ ಪೂರ ಪಂಡರು ದುಂಬುದ ಕತೆಲೇನು ಸೊಲ್ಮೇಲು. ಎಸ್ ತೂಯರ್ ಎನ್ನ ದೊಡ್ಡನ ಸ್ಟೋರಿನ ತೂದು ದುಂಬುದ ಕಾಲಡ್ ಮಸ್ತ್ ಕಷ್ಟ ಇತ್ತು ಪನ್ಪುನಗ ಇತ್ತೆ ಐನ್ ಕಂಪೇರ್ ಮನ್ಪುನಗ ಇತ್ತೆ ನಮ್ಮ ಊರ ದಾಲ ಇಜ್ಜಿ. ಅಂಚ ತೂ ತೂಯಿನಕ್ thanks, like ಮನ್ಪುಲೆ, ಶೇರ್ ಮನ್ಪುಲೆ. ಬಾಯ್ ಬಾಯ್.